ಚಾನಲ್ ಉಂತುಂಡ ದಾದ ವಿಷಯ ಮನ್ಪುನಂಚಿನ ಗೊಂದಲ ನಿಗ್ಲೆ ಮಾತ್ರೆಗ್ಲೆ ಖಂಡಿತವಾದಲ್ಲ ಆ ವಿಷಯನ ತೆರಿಪಗೋಸ್ಕರನೇ ಒಂಜಿ ವಿಡಿಯೋ ಮಂತೊಂದು ಪುಣ್ಯ ದಾರಗೆದ ಕೂಟ ಪನ್ಪಿಂಚಿ ಗಬಿತೆಲೆ ಕೋಪೆ ಉಮೇಶ್ ಸಿರಿಯ ಪನ್ಪಿನಾರು ಬರೀನಂಚಿನ ಆಮಲ್ಲ ಪುಗರ್ತೆದ ಹಿರಿಯ ಕವಿಂಬೆರು ನಮ್ಮ ನಮಸ್ಕಾರ ಮಾತ್ರೆಕ್ಲ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರೆಲ್ಲ ಮೋಕಿಡೆದುಕೊಂದುಲೆ ವಿಷಯ ದಾದಾನ್ ಪಣ್ಣಗ ಮಾ ಪಡ್ಪಿರ ಚಾನಲ್ ವೀಡಿಯೋಲು ಬರಂದೆ ಒಂಜಾತ್ ದಿನಕೊಲಾಂಡು ದಾದ ವಿಷಯ ಯೂಟ್ಯೂಬ್ ಉಂತುಂಡ ಅತ್ ಚಾನಲ್ ಉಂತುಂಡ ದಾದ ವಿಷಯ ಮನ್ಪುನಂಚಿನ ಗೊಂದಲ ನಿಗ್ಲೆ ಮಾತ್ರೆಗ್ಲೆ ಖಂಡಿತವಾದಲ್ಲ ಆ ವಿಷಯನ ತೆರಿಪಗೋಸ್ಕರನೇ ಒಂಜಿ ವಿಡಿಯೋ ಮಂತೊಂದು ಪುಣ್ಯ ಕಾರಣಾಂತರವಾದ ವಿಡಿಯೋ ಮಲ್ಪೆರ ಆವೊಂದಿಜ್ಜಿ ದಾಯಂದು ಪಂಡ ನಮ್ಮ ಒಂಜಿ ಪುರ್ಸೊತ್ತದ ಪೊರ್ತುನು ತೋದು ಸಮಾಜಡ್ ಇಪ್ಪುನಂಚಿನ ವಿಷಯನೇ ತೋಜ್ಬಾವನಂಚಿನ ಪ್ರಯತ್ನ ಮಂತೊಂದು ಪುಣ್ಯ ನಮ್ಮ ಯೂಟ್ಯೂಬ್ ಚಾನಲ್ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ ಆಗ ಒಂಜಾತ್ ದಿನಕ್ಕುಲೆಡ್ ದಿಂಚಿ ಅವಾಗ ವಿಡಿಯೋ ಮಲ್ಪೆರ ಆವೊಂದಿಜ್ಜಿ ಕಾರಣಾಂತರವಾದ ವಿಡಿಯೋ ಮಲ್ಪೆರ ಆವೊಂದಿಜ್ಜಿ ಅವಾಗ ಅವೊಂಜಿ ವಿಷಯ ದಾದಾನ್ ಬನ್ಪುನ ವಿಷಯ ಇಲ್ಲೇ ತೆರಿಯೋರಿಗೋಸ್ಕರ ಒಂಜಿ ವಿಡಿಯೋ ಅವಾಗ ಏರ್ಲ ನಮ್ಮ ವಿಡಿಯೋ ಉಂತುದು ನೆನ್ನಡೆ ನಮ್ಮ ಚಾನಲ್ ಉಂತುದು ನೆನ್ನಡೆ ಪೋಂಡು ಒಂದು ನನ್ನ ಹಿಪ್ಪಂದು ನಮ್ಮ ಭಾವನೆ ದೀವಡೆಯಲ್ಲ ಖಂಡಿತವಾದಲ್ಲ ಒಂಜಿ ಎಡ್ಡೆಡ್ಡೆ ವಿಚಾರಲೇನೆ ಮದೆತ್ತ ವಿಚಾರಲೇನೆ ಇಡಮಟ್ಟ ಎಂಚ ಪತೊಂದು ಬರ್ತದನ ಅವೇ ಲೆಕ್ಕ ನಾನು ದುಂಬುಗ್ಲ ನಿಕ್ಲ ದುಂಬು ವಿಚಾರಲು ಬರೆಯರೋಕೊಂಡು ಇಂಜಿನೊಂಜಿ ಡಿಲೆ ದಾಯಗ ಅವನನ್ನು ಪಣ್ಣಗ ನಮ್ಮ ಉಪ್ಪುನಂಜಿನ ಪುರ್ಸೋದನ್ನು ತೋದು ಮನ್ಪುನಂಜಿನ ಬೇಲೆ ಅದನ್ನು ಒಂದು ಇವಾಗ ಒಂಜಾತ್ ಸಮಯದಿಂಚಿ ನಮ್ಗೆ ಪುರ್ಸೋದು ತಿಕ್ಕಿಜಿ ಅಂಚಾದ ಆಯ್ನಾತ ಬೇಗೋಡು ನಾನೊಂಜಿ ನನ್ನ ವಿಡಿಯೋ ಶುರು ಮಲ್ಪೇರೋಲ್ಲ ಅವಾಗ ಏರ್ಲ ತಪ್ಪೆನ್ನಡೆ ನಮ್ಮ ಇಡಮುಟ್ಟ ಎಂಚ ನಿಕ್ಲು ಬೆರಿ ಸಹಾಯ ಕೊರೊಂದು ನಮ್ಮೊಟ್ಟಿಗೆ ಇತ್ತಾರ ಸಬ್ಸ್ಕ್ರೈಬ್ ಮಲ್ತೊಂದು ಲೈಕ್ ಮಲ್ತೊಂದು ನಮ್ಮ ಚಾನಲ್ ಉಪ್ಪುನಂಚಿನ ವಿಡಿಯೋಲಿ ಮಾತ ತಗೊಂಡು ಎಂಚ ಮಾತ ಬೆರಿ ಸಹಾಯನ ಕೊರ್ತಾರ ಆ ಬೆರಿ ಸಹಾಯ ನಾನೆಲ್ಲ ದುಂಬು ಕೋರು ನಿಗ್ಲು ದುಂಬುಗ್ಲ ಮಲ್ಪೋಡು ಅನ್ಪೇನು ಭಿನ್ನಯ ಮಲ್ತೊಂದುಲ್ಲೆ ಇನ್ನೊಂಜಿ ಪಂಡ ನಮ್ಮ ಈ ಚಾನಲ್ಡ್ ಒವೇ ಪ್ರತಿಫಲ ಅಪೇಕ್ಷೆದ ಇದು ಈ ಒಂಜಿ ಬೇಲೆನ್ ಮಲ್ತೊಂದು ಇಜ್ಜ ಒಂಜಿ ಸಮಾಜಗ್ ಸದಾಲ ಒಂಜಿ ಎಡ್ಡೆ ಆವಡ್ ಮನ್ಪುನಂಚಿನ ಉದ್ದೇಶ ಅಂಚಿನೊಂಜಿ ಉದ್ದೇಶ ಒಂದು ಮನ್ಪುನಂಚಿನ ಬೇಲೆ ಆದೊಂಡು ನಮ್ಮ ಈ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ ಇವಾಗ ಬುರ್ಸೊತ್ತು ತಿಕ್ಕನಾಗ ಪೋದು ಮನ್ಪುನಂಚಿನ ಬೇಲೆ ನಿಕ್ಲನ ಬೆರಿಸಾಯ ಖಂಡಿತವಾದಲ ಬೋಡು ನಿಕ್ಲ ವಿಡಿಯೋನು ನಮ್ಮ ಪಡ್ಪಿರ ಬರ್ಪುನಂಚಿನ ವಿಡಿಯೋನು ಮಾತೆಲ್ಲ ನಿಕ್ಲು ಶೇರ್ ಮಲ್ಪೊಡು ಲೈಕ್ ಮಲ್ಪೊಡು ಇಷ್ಟ ದಂಡ ನಿಕ್ಲ ಪಾಸಾಡಿಲ್ಲ ಆದಿಪ್ಪು ನಿಕ್ಲ ಫ್ರೆಂಡ್ಸ್ ರಿಲೇಷನ್ ಏರು ಮಾತೊಲ್ಲೇರು ಮಾತ್ರ ನಿಕ್ಲು ಶೇರ್ ಮಲ್ಪೊಡು ಅಂತ ಬಂದ್ರೆ ಏನಂದ್ರೆ ಅವಾಗ ಈ ಒಂಜಿ ವಿಚಾರ ಪನೇರ ಭಕ್ತಿ ಪುನಗ ಅಂಚನೆ ಪೋಪುನ ಸರಿ ಆದ ಪೂಜೆ ಅವಾಗ ಒಂಜಿ ಕವಿತೆನ ನಿಕ್ಲ ದುಂಬು ಪಂಡದು ಈ ವಿಷಯನ ಎಣ್ಣು ಮಲ್ಪೊಡು ಏನೊಂದುಲ್ಲೆ ದಾರಗೆದ ಕೂಟ ಪನ್ಪಿಂಚಿ ಗಬಿತೆಲೆ ಕೋಪೆ ಉಮೇಶ್ ಸಿರಿಯ ಪನ್ಪಿನಾರು ಬರೀನಂಚಿನ ಆಮಲ್ಲ ಪುಗರ್ತೆದ ಹಿರಿಯ ಕವಿಂಬೆರು ನಮ್ಮ ತುಳುತ ಕವಿ ಉಮೇಶ್ ಸಿರಿಯ ಬರೀನಂಚಿನ ದಾರಗೆದ ಕೂಟೋ ಪನ್ಪಿನಂಚಿನ ಕಬಿತೆಲೆ ಕೋಪೆ ಹಿಡ್ದು ಒಂಜಿ ಕವಿತೆ ನಿಕ್ಲ ದುಂಬುದಿ ಒಂದೊಲ್ಲೆ ಉರ್ಲು ದೀತೆರು ತೂವೊನು ಕವಿತೆದ ತರೆಬರವು ಉರ್ಲು ದೀತೆರು ತೂವೊನು ಬಲತ್ತು ಬೈದನ ನಿನನೇ ತೆರಿಯೋನು ತೆಲಿಕೆ ಮೋನೆಡು ಕಣಿಪೆರು ಕೊಲಿಕೆ ಪತ್ತದು ಒಯ್ತು ಪಾಡ್ವೆರು ಬಲಿತು ದೂರಗೇ ಪೋಪೆರು ಮರ್ಲು ಬುದ್ದಿನು ಉಳೈದೀವನು ಪೊರ್ಲ ಬದುಕುಂಡು ತೆರಿಯೋನು ಇರ್ಲು ಪಗೆಲನು ಒಂಜೇಂದು ಎನ್ನಡ ಉರ್ಲು ದೀವೆರು ತೂವೊನು ಲತ್ತು ಪ್ರಾಯೊಡು ಉಡಲು ಮರ್ಲುಂಡು ಪತ್ತು ದೀವನು ಮೆಲ್ಲಗೇನೊಡು ಸುತ್ತುಡು ಉಳ್ಳೆರು ಮಾಮಲ್ಲ ಮರ್ಲೆರು ಗೊತ್ತು ಬೋಡಾವು ಇಚ್ಚೊಡು ಜಾರ್ದು ಬೋರ್ಯನ ಏರ್ಲ ಬರೆಯರು ಕಾರ್ದ ಪಜ್ಜೆನೊರ ತೆರಿಯೋನು ಊರ್ದ ಜನಕುಲು ಪಂಡು ನಡಪೆರು ಸೇರ್ದಿ ಕೂಟನೊರ ತೂವೋನು ಮೋನೆ ನೆಲೀಕೆಡು ಕಪಟ ತೆಲಿಕೆನೆ ಯಾನು ಪಂಡಿನ ಕೇಂಡೋನು ಗೇನೋ ತಮ್ಮೆಲಡು ಅಗತ್ಯ ಪೊರ್ತುಡು ಮಾನ ಒರಿಪೆರೆಂದು ಪತ್ತೋನು ಉರ್ಲು ದೀತೆರು ತೂವೋನು ಈ ಸಮಾಜಗ್ ಗೇನ ಪುಟ್ಟಾವನಂಚಿನ
ಒಂದು ಎಲ್ಲ ಕವಿತೆ ಅದನ್ನೊಂದು ಪಗ ನಿಕ್ಲನ ಜೀವನಗಳ ಈ ಕವಿತೆ ಒಂಜಿ ಮಾದರಿ ಆದಿಪ್ಪುಂಡು ಪನೊಂದುಲ್ಲೆ ಈ ಒಂಜಾತ್ ಕವಿತೆಲು ಏನ ಪುಟ್ಟವನಂಚಿನ ಒಂಜಾತ್ ಕವಿತೆಲು ಈ ದಾರಿಗೆದ ಕೂಟೋಡು ಉಂಡು ಎರೆಗಲ್ನ ಈ ಕವಿತೆ ಬೋಡಿದ ಈ ಒಂಜಿ ಕವಿತೆ ಕೋಪೆ ಬೋಡಿತ್ತಂದಾಂಡ ಉಮೇಶ್ ಅಣ್ಣನ ಸಂಪರ್ಕ ಮಲ್ಪೊಲಿ ಅಂಚನೆ ಈ ಬುಕ್ಕು ಕೆಲವೊಂಜಿ ಬುಕ್ದ ಸ್ಟಾಲ್ಡ್ಲ ತಿಕ್ಕುಂದು ಎನ್ವೆ ದಾರಗೆದ ಕೂಟ ಬೋಡಿತ್ತು ನಕ್ಲು ಉಮೇಶ್ ಅಣ್ಣನ ನಂಬರ್ಗ್ ಸಂಪರ್ಕ ಮಲ್ತದು ದಾರಗೆದ ಕೂಟನು ದೆತ್ತೊನೊಲಿ 94 46 57 51 84 ಇಂದು ಆರೆನ ಸಂಪರ್ಕ ಸಂಖ್ಯೆ ಅಂಚನೆ ತಿರ್ತಲ ಬರ್ಪುಂಡು ನಿಕ್ಲು ತೂದು ಸಂಪರ್ಕ ಮಲ್ತದು ಅರೆನ ಆ ಬುಕ್ನು ದೆತ್ತೊನೊಲಿ ಇಂದು ಕೇನೊಂದುಲ್ಲೆ ಅದ ಒಂಜಾತ್ ವಿಡಿಯೋದೊಟ್ಟಿಗೆ ನಾನು ದುಂಬುಗ್ಲ ನಿಗ್ಲ ದುಂಬು ಬರೆಯರೆ ಉಲ್ಲೆಂದು ತಿರುಪ ಒಂದು ಈ ವಿಡಿಯೋನು ಇಡೆಗ್ ಮುಗಿತೊಂದುಲ್ಲೆ ಮಾತೆರೆಗ್ಲ ಎಡ್ಡೆ ಆವಡ್ ಸೊಲ್ಮೆಲು.